ನಮಸ್ತೆ ಬಂದುಲೆ ಯಾನಿನಿ ಒಂಜಿ ನಿಗಲೆ ಕತೆತ ರೂಪೊಡು ಬೈದೆ. ಇನಿಯ ನಿಗಲೆಗ್ ಪನ್ಪಿನಂಚಿನ ಕತೆ ಒಂಜಿ ಪೊಣ್ಣನ ತ್ಯಾಗದ ಕತೆ. ಒಂಜಿ ಪೊಣ್ಣು ಒಂಜಿ ಹಳ್ಳಿಡ್ ವಾಸ ಮಲ್ತೊಪ್ಪೊಲು. ನಾಲ್ ವರ್ಷದ ಬಾಲೆಪ್ಪುನನೆ ಆಲ್ ಅಲ್ನ ಅಪ್ಪೆನ್ ಕಳೆವೊಂದುಪ್ಪುವೊಲು. ಅಂಚನೆ ಮಲ್ಲಾದ್ ಅಲೆಗ್ ಒಂಜಿ ರಡ್ಡನೆ ಸಂಬಂಧ ಕೂಡಿ ಬರ್ಪುಂಡು. ಮದ್ಮೆ ಆಪುಜಿ ಪಂದೇ ಆಲ್ ನಿಗಂಟಾದಿಪ್ಪುವೊಲು. ಆಂಡಲ ತನ್ನ ಮೆಗ್ಯೆ ಪಂತೆ ಮದ್ಮೆ ಆವೊಡು ಪನ್ಪಿನೆಕ್ ತಾನ್ ಮದ್ಮೆ ಆದ್ ಆ ಪೊಣ್ಣು ರಡ್ಡನೆ ಸಂಬಂಧ ಗೊತ್ತೊಂದು ಮದ್ಮೆ ಆಪೊಲು. ಆ ರಡ್ಡನೆ ಸಂಬಂಧಡ್ ಮೂಜಿ ಜೋಕುಲು ಇಪ್ಪುವ. ಅಂಚನೆ ಆಲ್ ಮದ್ಮೆ ಆದ್ ಆ ಮೂಜಿ ಜೋಕುಲೆನ್ ತನ್ನ ಜೋಕುಲು ಪಂದ್ ತೂವೊಡು ಪಂದ್ ಆಲ್ ಪ್ರಯತ್ನ ಬರ್ಪೊಲು. ಅಂಚನೆ ಅಲ್ನ ಮಾಮಿಲ ಪನ್ಪೆರ್ ದಾದ ಪನ್ನಗ ನಿಕ್ಕ್ ಜೋಕುಲು ಬೊಡ್ಚಿ ಮಗ, ಈ ಮೂಜಿ ಜೋಕುಲೆನೆ ನಿನ್ನ ಜೋಕುಲಿನ್ ತಾಂಕ್ಲ ಮಗ ಅಂದ್. ಮಾಮಿ ಪನ್ಲೆಕ್ಕನೆ ತಾನ್ ಮೂಜಿ ಜೋಕುಲೆನ್ ತನ್ನ ಜೋಕುಲು ಪಂದ್ ತಾಂಕುವೆಂದ್ ಆಲ್ ಮಂಡೆಡ್ ದೀವೊಂದುಪ್ಪುವೊಲು. ಅಂಚನೆ ಜೋಕುಲು ಆವಂದಿಲಕ್ಕಲ ಮಲ್ತೊ ಮಲ್ತುಪ್ಪುವೆರ್ ಈ ಸತಿಪತಿಲು. ಮೂಜಿ ಜೋಕುಲೆನ್ ಬಂಗ ಬತ್ತುದು ತಾಂಕುದು ಮಲ್ಲ ಮಲ್ಪೊಡು ಪನ್ಪಿನ ಉದ್ದೇಶ ಅಗಲೆನ ಒಂದಾಂಡಲ ಈ ಜೋಕುಲ್ನ ಬಾಯಿಡ್ ಬುದ್ಧಿ ತೆರಿನಗ ಬತ್ತಿನ ಪಾತೆರ ದಾದ ಪನ್ನಗ ಈರ್ ಎನ್ನ ಪೆದ್ದಿಯಪ್ಪೆನೆ, ಈರ್ ಎಂಕಲ್ನ ಸಾಂಕಿನ ಅಪ್ಪೆತಿ, ಈರ್ ಪನ್ಯ ಯಾನ್ ದಾಯೆಗ್ ಕೇನೊಡು ಪನ್ಪಿನ ಉದ್ದೇಶ ಆ ಜೋಕುಲ್ನ ಮಂಡೆಡ್ ಬತ್ತುಂಡು. ಈ ಜೋಕುಲ್ನ ಮಂಡೆಡ್ ಬರ್ಪಿನ ಈ ವಿಷ ಬಿತ್ತುನು ಬಿತ್ತುದಿನಿ ಈ ಸಮಾಜನೆ. ನಿಗಲೆನ್ ಮೋಲು ತಾಂಕುದುನು ಮಾತ್ರ ಮೋಲಿನನ್ ಪೆದ್ದದು ಜೋಲು ದಾಯೆಗ್ ಮೋಲು ಪನ್ಯೆ ಕೇನುವ, ನಿನ್ನ ಪೆದ್ದಿಯಪ್ಪ ಏಪನ ಪೋತೊಲತ್ತ ಪಂದ್. ಅಪಂಡ ಒಂಜಿ ಪೊಣ್ಣು ಆಲ್ ತ್ಯಾಗ ಮಲ್ತುದು ಈ ಮೋಜಿ ಜೋಕುಲೆನ್ ತನ್ನ ಜೋಕುಲಿಂದ್ ಆಲ್ ಮಲ್ಲ ಮಲ್ತಿನೆಗ್ ಬಿಲೆ ದಾದಿ, ಈ ಸಮಾಜ ಕೊರ್ಪಿನ ಬಿಲೆ ದಾದಿ. ಅಂಚನೆ ಆಲ್ ರಡ್ಡ್ ಆಣ್ ಜೋಕುಲು ಒಂಜಿ ಪೊಣ್ಣು, ಒಂಜಿ ಪೊಣ್ಣನ್ ಆಲ್ ಬೆಂದುದು ತನ್ನ ಸಂಪಾದನೆಡ್ ಆ ಪೊಣ್ಣನ ಮದಿಮೆ ಮಲ್ಪವೊಲು. ನನೊರಿಯನ ಕೈಕ್ ಪಾಡ್ದ ಬಾಲೆನೊಂಜಿ ನನೊರಿಯನ ಕೈಕ್ ಒಪ್ಪಿಸಾಗ ಪಂದ್ ದಾಯೆ ಪನ್ನಗ ಅಲ್ನ ಕಂಡನಿ ಕುಡ್ಚೆಲೆ ಆದಿತ್ತೆ. ಆ ಬಾಲೆಗ್ ಕೊರ್ಪಿನ ಹಿಂಸೆ ಅಲೆಗ್ ತಡೆತೊಂಡ್ರೆ ಆಯ್ತುಜಿ. ದಾಯೆ ಪನ್ನಗ ಆ ಬಾಲೆ ದಿನನಿತ್ಯಲ ಕೊರಗುಂಡು, ದಿನನಿತ್ಯಲ ಬುಲ್ಪುಂಡು. ಆ ಬಾಲೆ ನನೊರಿನ ಕೈಕ್ ಪಾಂಡ ಬಾಲೆ ನನಾಡಲ್ ನೆಮ್ಮದಿ ಉಪ್ಪಡ್ ಪನ್ಪಿನ ಉದ್ದೇಶ ಅಪ್ಪೆನ. ಅಂಚಾದ್ ಆ ಬಾಲೆಲ್ನ ಮದ್ಮೆ ಮಲ್ತ್ ಕೊರ್ಪೊಲು. ನನ್ನ ಸ್ವಂತ ಇಲ್ಲ ಕಟ್ಟುದು ಸ್ವಂತ ಇಲ್ಲಡ್ ಕುಲ್ಲುವೆ ಪನ್ನಗ ಸ್ವಂತ ಇಲ್ಲ ಕಟ್ಟುದು ಒಂತೆ ಸಮಯ ಆನಗನೆ ತಾನು ತಾಂಕಿನಂಚಿನ ಎಲ್ಲೆ ಬಾಲೆ ತನ್ನ ಕೈಯಾರೆ ಜೀವನಿಗೆ ತುಂಬಿ ದಾದ ಕಾರಣ ಅಂದ್ ಗೊತ್ತಾಂದಿನ ಆ ಅಪ್ಪೆ ದಿನನಿತ್ಯಲ ಕೊರಗುಂಡು. ಆ ಬಾಲೆನ ಕಳೆವೊಂದಿನ ಬೇನೆನೆ ಮಾಜಾಂದಿನ ಪೊರ್ತುಡು ತನ್ನ ಕಂಡನಿ ಅನಾರೋಗ್ಯಡ್ಲ ಕರಿದ್ ಪೋಪೆರ್. ಅದಗ ಆ ಒಂಜಿ ಪೊಣ್ಣು ತಾನು ಏಕಾಂಗಿಯಾದ್ ಪೋಯೇ ಪಂದ್ ಕೊರಗೊಂದುಪ್ಪುವೊಲು. ದಾಯೆ ಪನ್ನಗ ಈ ಪೊಣ್ಣು ಪನ್ಪಿನ ಒಂಜಿ ಜೀವಗ್ ಬಿಲೆ ತಿಕ್ಕುನಿ ಏಪ ಪನ್ನಗ ತನ್ನಗುಲ್ ತನ್ನೊಟ್ಟುಗು ಉಪ್ಪುನ ಮುಟ ಮಾತ್ರ.